friends, enchalar porerla. Hi friends, welcome back to the channel Super Vlogs. Enchalar porerla. Hi friends, enchalar porerla. Friends, ini dada panda ya nonji video vlog dala mantu niji daily vlog dala mal tijini. In dada panda mate de nakka ide batitali. సో അപ്പോൾ എനിക്ക് സോമേശ്വര ബീച്ചിಗೆ പോದಿತ್ತ ಮತ್ತೆ ಸೊ ಅಡೆಂಕ್ಲ పోದಿತ್ತ ಸೊ ಐನೊಂಜಿ ಅಪ್ಪಗೇನು ಮೊಬೈಲ್ ಸರೀಜಿ ಬಂದು ವೀಡಿಯೋ ಮಲ್ತೊಂದು ಇಜ್ಜನು ಫ್ರೆಂಡ್ಸು ಆಂಡ್ಲ ಏನೇನು ಭರತ್ ಮೊಬೈಲ್ ಉಂಡತೆ ಸೊ ಐಟೆನ್ ಕೆಲವೊಂಜಿ ವೀಡಿಯೋಸ್ ಪೂರದು ಎತ್ತಿತ್ತೆ ಇಲ್ಲಿ ಒಂಜಿ ಕ್ಲಿಪ್ಸ್ ಪೂರದು ಎತ್ತಿತ್ತೆ ಸೊ ಐನೊಂಜಿ ಒಟ್ಟಿಗೆ ಮಲ್ತು ವೀಡಿಯೋ ಮಲ್ತು ನಿಕ್ಲೆಗಿನಿ ಏನೈನು ഞാൻ നിക്കിളിനൊട്ടിಗೆ ഷെയർ ಮಾಡ್ತೊಂದುಲ್ಲೆ ಫ್ರೆಂಡ್ಸ್ ಸೊ ಇನ್ನಿತ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ನನ್ನ ವಿಡಿಯೋ ತಗೊಂಡುಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೆಲೆ ಇದು ತಗೊಂಡು ಅಂದಿ ವಾಯ ಅಂಚಿ ವಾಯ ಅಂಚಿದಲ್ಲ ni cara para benar. Cara tu mana? Mala. Kale. Pura koi. Awanga. Apa lagi kalau depa? Salah kati mana nera kena. Dura koi. Chan. Upu pune ina. Kan boleh kan. Oh. Ni pera kan. ಇಲ್ಲಿ ಸಾನೊಟ್ಟಿಗೆ ಏನು ತಿರ್ತು ಬರ್ಚಿ ಅವ ಅಕ್ಕ ಇಂಚಿ ಬಾಲ ಯಾ इंची वाला इंची बार पुन्हा नदा आणि ನಾನು ಇತ್ತಾಡು ಬಾಲ जय श्री राम परशुराम उडारी दाखवून पापा काढायला भरपूर मग हो बोच बाबा सारी गुरी बुरू काढतात ಸತ್ತಲ್ನೆ ಸೊ ತುಗಿರುತ್ತೆ ಫ್ರೆಂಡ್ಸ್ ಇನ್ನಿತ್ತು ಒಂದು ಸಿಂಪಲ್ ಐನ ವ್ಲಾಗ್ ಎಂಟು ಆತೆ ಕ್ಲಿಪ್ಸ್ ಪೂರ ಇತ್ತೀನಿ ಐನೊಂದು ಆ್ಯಡ್ ಮಾಡ್ತದೆ ಇಂಥ ವೀಡಿಯೋ ಮಾಡ್ತಾರೆ ಸೊ ಇನ್ನಿತ್ತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಬಲ್ಲೆ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ಅನ್ನ ವೀಡಿಯೋ ತೊಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಇನ್ನು ಕೆಲವೊಂದು ಫೋಟೋಸ್ಲು ಉಂಡು ಐನ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತಂದುಲ್ಲೆ